ಅವಲ ಏರು ನಿರ್ಮಲಾ ಸೀತಾರಾಮನ ಖಂಡನಿ ಅಕ್ಲೆ ಖಂಡನೆ ಮುಡಿಯದಿಗೆ ಸರಿ ಉಂಡ ಜಗತ್ತು ಉಂಡಂತ ಪರಕಾಲ ಪ್ರಭಾಕರಂದ್ ಆರು ಏಪಲ ಈ ದೇಶ ಮಾರ್ಪೆ ಈ ಬಿಜೆಪಿ ಬತ್ತನ ಅಂಚ ಈ ಬಿಜೆಪಿ ಬತ್ತನ ಇಂಚ ಅಂದ ಆಂಡ ಮೊಕಲುಗುಲು ಒಂದು ನಿರ್ಮಲಾ ಸೀತಾರಾಮಲ್ಲ ಪುಗರ್ವೇರಪ್ಪ ಪುಗರ್ವೇರು ಅಪ್ಪಾಗ ಆರ್ನ ಖಂಡನೆ ಗೌಸ ಅವಲ ಆರು ಅರ್ಥಶಾಸ್ತ್ರಜ್ಞೆ ಆರಿಗೆ ಈ ದೇಶದ ವ್ಯವಸ್ಥೆ ಸರಿದೋಚು. ಓಟು ಬಂದಾಗ ಒಂಜಿ ಪಾರ್ಟಿದ ಬೊಕ್ಕೊಂಜಿ ಪಾರ್ಟಿದ ನೆರ್ಪುನು ಇತ್ತನೇ ಅವು ಎಡ್ಡೆ ಮಲ್ತನಲ್ಲ ನೆರ್ಪುನ್ನೆ ಹಾಲು ಮಲ್ತನಲ್ಲ ನೆರ್ಪುನ್ನೆ ನೆರಡು ನೆರ್ಪುನ್ನೆ ಆಂಡ ಪಾರ್ಟಿದಾಯನೇ ನೆರ್ಪೆ ಪಂಡ ದಾನೆ ಅವಲ ಏರು ನಿರ್ಮಲಾ ಸೀತಾರಾಮನ ಖಂಡನಿ ಅಕ್ಲೆ ಖಂಡನೆ ಮುಡಿಯದಿಗೆ ಸರಿ ಉಂಡ ಜಗತ್ತು ಉಂಡಂತ ಪರಕಾಲ ಪ್ರಭಾಕರಂದ್ ಆರು ಏಪಲ ಈ ದೇಶ ಮಾರ್ಪೆ ಈ ಬಿಜೆಪಿ ಬತ್ತನ ಅಂಚ ಈ ಬಿಜೆಪಿ ಬತ್ತನ ಇಂಚ ಅಂದ ಆಂಡ ಮೊಕಲುಗುಲು ಒಂದು ನಿರ್ಮಲಾ ಸೀತಾರಾಮಲ್ಲ ಪುಗರ್ವೇರಪ್ಪ ಪುಗರ್ವೇರು ಅಪ್ಪಾಗ ಆರ್ನ ಖಂಡನೆ ಗೌಸ ಅವಲ ಆರು ಅರ್ಥಶಾಸ್ತ್ರಜ್ಞೆ ಆರಿಗೆ ಈ ದೇಶದ ವ್ಯವಸ್ಥೆ ಸರಿದೋಚು. ಬೊಕ್ಕರಿ ಹಾಕ್ಲನೇ ಎಂ ಪಿ ಸುಬ್ರಹ್ಮಣ್ಯ ಸ್ವಾಮಿ ಆರು ಒರೋರ ನಮ್ಮನೆ ಪಾತೆರ್ನಾರೆ ಆನಾರು ಏಪಲ ದೂರ್ನಿ ನಮ್ಮ ಎಂಕ್ಲೇನ ಅಕ್ಲೇನೆ ದೂರ್ನಿ ಅಕ್ಲೇನ ಅಕಲೇ ದೂರುವೆರು ಪನ್ನಾಗ ನಮ್ಮ ಒಂಚೂರು ಆಲೋಚನೆ ಮಲ್ಪಡ್ಚ. ಕಾಂಗ್ರೆಸ್ ಇನಿ ಮಾತೆರ ಬನ್ ಪೆರ್ದು ಅಕಲ್ ವಿರೋಧ ಪನ್ನಾಗ ಕಾಂಗ್ರೆಸ್ ಇಡೀ ಲಗಾಡಿ ದೆತ್ತನಂದು ಒಯ್ಯಿನ ಲಗಾಡಿ ಕೆಂಡು ಒಂಜಿಲ ಹೋಗಿ ಇನಿ ಈ ದೇಶಡು ಪಾಪದಾಯೆ ಮಲ್ಲಾಯೆಂದು ಇತ್ತನೇನು ಪೋಪಾಯಿನಾರೇ ಇಂದಿರಾ ಗಾಂಧಿ ಧನಿಕುಲೇನ ಎಂಕ್ಲು ಕಳೆ ಒಂದು ನಾಕಲ ಪೂರಾ ಒಕ್ಕೆಲ್ಗೆ ಪೋತುಂಡು ಆಂಡ ಎಂಕ್ಲು ಕಾಂಗ್ರೆಸ್ ಡೇ ಬತ್ತು ಬೂರೊಂದ ಆಂಡ ಏರು ಧನಿಕಲ್ನ ಆಸ್ತಿನ ಪೂರ ಗೆತ್ತೊಂದು ಇನಿ ಧನಿಕಲ್ ಆತೆರ ಅಕ್ಲು ಪೂರ ಬಿಜೆಪಿ ಡುಲ್ಲೇರು ದಾಯವುಲ್ಲೇರನ್ನು ಪಂಡ ಏರ್ಲ ಪಂತುಜೆರು ನಮ್ಮ ದುಂಬು ಕೂಲಿಗೆ ಪಾಪ ಮುರಾಣಿ ನಮ್ಮ ಶ್ರೀನಿವಾಸ ಪೂಜಾರಿನ ಒಂಜಿಂದು ತುಯೆ ಎನ್ನ ಅಪ್ಪೆಮ್ಮೆ ಕೂಲಿಗೆ ಪೋಂತೇರು ದೇವರಾಜ ಅರಸನ ಕಾಲೋಡು ದನಿನ ಪನೀತರ ಡೆಕ್ರೆ ತಿಕ್ಕನೇಟಿ ಅನ್ನರ ಮನೆ ಅತ್ತ ಅಂಚನೆ ಮಾತ ಅಪ್ಪೆಮ್ಮೆಲ ನಮಗ ನಮ್ಮ ಹಿರಿಯಾಕಲಿನ ಭೂಮಿ ಅತ್ತಂದು ಕಾಂಗ್ರೆಸ್ ಸರ್ಕಾರಡ್ ಇಂದಿರಾ ಗಾಂಧಿ ಮಲ್ತದ ನಂಗೆ ಕೊರ್ತುನ ಅಂದು ಪಂತುಂಡ ಇನಿತ ಜವನೇರಿಗೆ ಅರ್ಥ ಬೊಡ್ಚಿ ಇನಿ ಮೂಲ ಪ್ರಾಯದಾಕಲು ಅದು ಉಲ್ಲ ನಮ್ಮ ಏತ್ ಜನ ಬ್ಯಾಂಕ್ ತೂತ ಏತ್ ಜನ ಜವನೇರು ಉಪ್ಪನಾಗ ಬ್ಯಾಂಕ್ ಪೋದು ಅಕೌಂಟ್ ಮಲ್ತದ ಆಂಡ ಏಪ ಈ ದೇಶಡು ಕಾಂಗ್ರೆಸ್ ಸರ್ಕಾರಡ್ ಜನಾರ್ದನ ಪೂಜಾರ್ಲು ಮಂತ್ರಿಲಾಯರ ಪ್ರತಿ ಊರಿಲ ಬ್ಯಾಂಕ್ ಪೋರೆ ಅವಕಾಶ ಅಂಡ್ ಅಂಚ ಆ ಬ್ಯಾಂಕನ್ನು ತೋಜೈನೆ ಕಾಂಗ್ರೆಸ್ ಅವಲ ಬಿಡಿ ನಮ್ಮ ಐನು ಗ್ಯಾರಂಟಿ ಬಂದಾಗ ಪಂಡ್ಯರತ್ತ ಸಾವಲ ಮೀದೇರು ಲೋಬೇರು ಇಡೀ ಊರೇ ಮುರ್ಕದು ಪೋಯಿ ಲೆಕ್ಕ ಬತ್ತೇರಿಯರು ಅಣ್ಣ ಏರು ಬೊಬ್ಬೆ ಬತ್ತೇರ ಇನಿ ಕಾಂಗ್ರೆಸ್ದ ಕೊಡುಗೆನು ಪಡೆವಂದನ ಒಂಜೇ ಒಂಜಿ ನರಮನಿ ಸದ್ಯಡು ಮೂಲ ನಮ್ಮ ಜಿಲ್ಲೆ ಇಚ್ಚೇರು ದಾಯಬಂಡ ಬಂಗಾರಪ್ಪೆರು ಮುಖ್ಯಮಂತ್ರಿ ಆದ ಪುನಗ ರೈತರಿಗೆ ಫ್ರೀ ಕರೆಂಟ್ ಕೊರಿಯರು ನಮ್ಮ ಇರ್ನೋದು ಲಿಮಿಟೆಡ್ ಕೊಡ್ತಾನೆ ಅತ್ತ ರೈತರಿಗೆ ಫ್ರೀ ಕೊರಿಯರ್ ಒರಿಯರ್ ಎಡ 10 ಹಾರ್ಸ್ 20 ಹಾರ್ಸ್ ಪವರ್ 24 ಗಂಟೆಲ ಆಟೋಮೆಟಿಕ್ ಕರೆಂಟ್ ಬಂದಾಗ ನೀರು ರಟ್ಟೆರ ಸುರಾಂಡ್ ಊರು ಮುರ್ಕುದು ಪೋತುಚಿ ಅಣ್ಣ ಅಕ್ಲಿಗೆ ಕಾಂಗ್ರೆಸ್ ಕೊಡ್ತೀನಿ ಎಂದು ನೆನಪಿಚ್ಚು ದಯವಣ್ಣ ಮರಪ್ಪನಿ ಬೇಗ ನಂಗೆ ಮರಪ್ಪನಿ ಬೊಕ್ಕದ ಅಮ್ಮಲ ತಪ್ಪುಂಡು ಕಾಂಗ್ರೆಸ್ ತಕ್ಕಲಿ ಕೊರ್ದು ಬಿಡುಪ್ಪ ಪಣಿಯರ ಪೋಪುಜ. ಈ ನಮ್ಮ ಆಲೋಚನೆ ಅಲ್ಪಿ ಒಂಜಿ ಪೆರಡೆ ತೆತ್ತಿದೀಪನೆ ಲೋಕೊಡಿ ಇತ್ತನೇ ಆ ಪೆರಡೆ ತೆತ್ತಿದ ಅರ್ಧ ಗಂಟೆ ಕೊಕ್ಕ ನಾನು ತೆತ್ತಿದೀತೆ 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 ಅಂದೆ. ಅಣ್ಣ ಕಾಂಗ್ರೆಸ್ ತಾಯಿ ಕೆಲಸ ಆವಣ ಕಾದರ್ ನೂಲು ಪೋದು ಕೈಕಾರು ಪತ್ತದು ಪೂರ ಮಲ್ತು ಕೊರ್ಪೇರು ಮನದನಿ ಅಣ್ಣ ಇರ್ನ ಕೆಲಸ ಆತನ ತಂದೆನ ಪುದಿಯೋ ನಿಂದು ಪನ್ಪಣ ಮಾತ್ರ ನಮಡ ಇಜ್ಜಿ ಅಂಚಾಯನಿಟ್ಟು ಅಕ್ಲಿಗಿಲ್ಲ ಆ ಬುದ್ಧಿ ಇಜ್ಜಿ. ಮಾತ ಎಂಚಿನ ಬೋರ್ಡು ಅಕ್ರಮ ಸಕ್ರಮ ಕಾಣುತ್ತೇರೆ. ಏರ್ನ ಭೂಮಿ ಸರಕಾರದ ಭೂಮಿ ನಮ್ಮ ಭೂಮಿದ ಒತ್ತಡ ಒಲಾಂಡಲ ನಾಲ್ಕೈ ದೈದಿ ತೆರಡೈನ ಅಕಲೆ ಮಲ್ತ ನಡೆದು ಬಂಡೇರು ಅದೋತ ಮಧ್ಯಮ ವರ್ಗದ ಪೋಯಿ ಸೂತ್ತುಡಲ ಕಂಡನಿಯನ್ನ ಬುಡ ಬುದರಡು ಬುಡದಿನ ಬುದರಡು ಮಾತರೆ ಬುದರಡಲ್ಲ 5 ಎಕರೆ 4 ಸೊನ್ಪತ್ತೈನು 4 ಎಕರೆ 15 ಸೆಂಟ್ಸ್ ಜಾಗದಲ್ಲ ಕಮಲ್ ತಂದು 3 ಎಕರೆ ಇತ್ತನೆ 30 ಎಕರೆ ದನಿಕೆ ಕಾಂಗ್ರೆಸ್ ಗೊತ್ತನೆ ಎಂದು ಏರೆಗಳ ನೆನಪಿಚ್ಚಿ. ಇತ್ತ ವಾಪಸ್ ಅರ್ಜಿ ಅರ್ಜಿ ಪಾಡ ಪಾಡ್ಯರೆ ಏಪ ಬರ್ಪುಣೊಂದು ಕೇನ್ವೇರು ಆ 30 300 ಎಕರೆ ಮಲ್ಪೇರ ತಂದೆ ಬಾಕಿಯರೆಗೆಲ್ಲ ಕೊಡ್ಪಣ ಕ್ಲೀಚಿ. ಅಕ್ರಮ ಸಕ್ರಮ ಬಿಡಿ ಗುಡ್ಡೆಡಿ ಇಲ್ಲ ಕಟ್ಟದು ಒಂಜಿ ಲೈಟ್ ಇಜ್ಜಿ ನೀರು ಇಜ್ಜಿ ಅಂಚಿನ ಸ್ಥಿತಿ ಇಟ್ಟಿತ್ತನ ಹಾಗೆ 94 ಸೀಂದು ಕೊಂತನೆ ದ್ವೇ ಸಿದ್ದರಾಮಯ್ಯರು. ಎಷ್ಟೋ ಜನ ಯಾನೇ ಎಮ್ ಎಲ್ ಎ ಅದು ಪುನಗ 10 ಎಕರೆ ಜಾಗ ಇತ್ತದಲ್ಲ ಗುಡ್ಡೆಡು ಮಲ್ಲ ಬರೀ ಬತ್ತಿತ್ತೇನೆ ಮಲ್ಲ ಇಲ್ಲಾರ್ನ ಅಣ್ಣ ಇಲ್ಲಿ ಉಪ್ಪುನಿ ಸರ್ಕಾರಿ ಜಾಗ ವಿ ಎ ಐನು ಬರೇ ನಿಮ್ಮದು ಸರ್ಕಾರಿ ಜಾಗ ನಿಮಗೆ ಕೊಡ್ಲಿಕ್ಕೆ ಆಗೋದಿಲ್ಲ ಅಂದ. ಈ ಮಲ್ಲಾರು ಬರ್ತದೆ ಮೇಡಮ್ ಎನ್ನ ಹಿರಿಯಾಕಲ ಕಾಲದ ಇಲ್ಲಿ ಸರಿ ನಂಕದಾನೆ ಸರ್ಕಾರ ಕೊಡ್ತನು ಇಲ್ಲಿ ಕೊಂಡು ಅವಳು ಹಾಕಲಿ ಮರಪುಡು ಕೊರ್ಪುನೇನು ಪೂರ ದೇತೊನ್ವೇರು ಐದು ಬೊಕ್ಕ ಕಾಂಗ್ರೆಸ್ ಮಲ್ತನಿ ಎಂಚಿನ ಅಂದಕ್ಕೇನು ಇರು ಎಂಚೆಂಚಿನ ನಿಕಲು ಮಾರ್ದಾರಣ್ಣ ಪೂರ ಎಂಗಲು ಮಲ್ದನ ನಿಕಲು ಮಾರ್ದನ ಉಂಡತ್ತ ನಮ್ಮ ಜಿಲ್ಲೆಡೆ ಮಾತೆರ ಬಣ್ಣಿಲಕ್ಕ ನಿಕಲು ಮಲ್ತನ ಪನಿಯರ ಒಂದೇ ಒಂಜಿ ವಸ್ತು ಇಚ್ಚಿ ಮಾರ್ದನೆ ತಂದು ಮಂಡ ತರೇಡ್ದರೆಕ ಬಣ್ಣೊಂದು ಪೋಪನಾತ್ ನಿಕಲು ಮಲ್ತದಿದ್ದಾರೆ. ಅಪ್ಪಗ ಕಾಂಗ್ರೆಸ್ ಮಲ್ತದೀಂಡು ನಿಕಲು ಮಾರ್ದ್ಯ. ಈ 2000 ಇತ್ತು ಮಾತರೆ ಕಣ್ಣು ಕೋಣೆಯರ ಬಣ್ಣೊಂತೀರಿ ಎಂಪ ಕಂಟಿ ಬಜ್ಜೆ ಅಪ್ಪನಿಗೆ ಇಲ್ಲದ ಪುಣ್ಯಕ್ಕೆ 2000 ರೂಪಾಯಿ ಬರ್ತಂಗೆ ಒಂದೇ ತಿಂಗಳದ ಬೈಚಿಗೆ ಬತ್ತದು ಅದು ಯಾಕೆ ಬರಲಿಲ್ಲ ಅಂತ ಕೇಂಡಿರಿಗೆ ಎಡ್ಡೆಂದನಾರು ಆಡದ್ದೆ ತಂದೆ ಸರ್ಕಾರದ ದುಡ್ಡು ಸರಕಾರ ಕೊಡ್ತೀನಿ ನಮ್ಮದೇ ತೊನ್ನಾಕಲು ಬಂದಾಗೆಂಚ ನಿಖಲತ್ತು ಸರ್ಕಾರ ಕೊಡ್ತೀನಿ ಅಂದಪ್ಪ ಕೊಡ್ತೀನಿ ಸರ್ಕಾರನೇ ಆಡ ಕಾಂಗ್ರೆಸ್ ಸರ್ಕಾರ ಕೊಡ್ತೀನಿ ಮುರ್ಕೊಂಡು ಮುರ್ಕೊಂಡು ಬಂದಾರ ತಣ್ಣ ನಿಖಲಿನ 10 ಜನ 12 ಲಕ್ಷ ಕೋಟಿ ದೇಶದ ಮುರ್ಕ ಇರತ್ತ ನಿಖಲಿ ಏರ್ಲ ಮುರ್ಕು ಜನ ಪಾಪದಾಗ 2000 ಕೊರ್ನಾಗ ಮುರ್ಕೊಂಡು ಒಂದು ಬೊಬ್ಬೆ ಬತ್ತನಾಗಲ್ಲ ಜಮನೇರಿಗೆ ಉದ್ಯೋಗ ಇದ್ದಿಂದ ಬಂಡದು ಒಂಜಿ 3000 ಆಗಿ ಅಪ್ಲಿಕೇಶನ್ ಪಾಡ್ಯನಾಡಲ್ಲ ಒಪ್ಪಡಂದು ಕೊರ್ನಾಗ ಪೂರ ಮುರ್ಕೊಂಡು ಪನ್ಪಡಾಕಲ್ಲ they ತೊನ್ನ ಪೂರ ಅದೇ ತೊನ್ನಿಯವರು ಅಯ್ಯೋ ಒಂಜಿ ಶಕ್ತಿ ಯೋಜನೆ ಬಸ್ ಬತ್ತನ್ನೇ ಬತ್ತನಿ ಎಂಕೆ ತೋಜೊಂತರು ಪುಂಜನ ಹಾಕಲೇನು ತೋಜಾಯಿನ ಸ್ಥಿತಿ ಪುಂಜನ ಹಾಕಲು ಪೆಟ್ಟು ಒಬ್ಬನ ಹಾಕಲಿಲ್ಲ ಕನೇ ಮಲ್ತೇನೆ ನಿಖಲೆ ಗಿಂಚಾರಗಲೆ ಮೂಲೋಲ ಒಂಜಿ 2 ಬಸ್ ಬರ್ಪುಂಡು ತೋಜುಂಡು ನಿಖಲೆ ಆಂಡ ಪೇಂಟೆಡ್ ಅಕಲು ಪೆಟ್ಟಿಂದೇ ಪುಟ್ಟನ ಅಕಲೆಲಕ್ಕ ಮಲ್ತಿತ್ತೇರು ಆಂಡ ಇನ್ನು ಯಾನು ಮುರಣಿ ಕ್ಯಾಂಡಿಡೇಟ್ನ ಒಟ್ಟಿಗೆ ಸುಬ್ರಹ್ಮಣ್ಯ ಹೋತೆ ಅವಳು ಪೊಂಜನಕಲ್ ರಾಶಿ ರಾಶಿ ಬುರ್ದೇರು ಏನು ಮನೆ ಎಲ್ಲಿಂದ ಬಂದಿದ್ದೀರಿ ನಾವು ಹಾವೇರಿಯಿಂದ ಬಂದಿದ್ದೇವೆ ಗದಗದಿಂದ ಬಂದಿದ್ದೇವೆ ವರ್ತಿ ಪೊಂಜೋ ಬಂಡೇರು ನಾನು 5 ಬಾರಿ ಬಂದಿದ್ದೇನೆ ಏನಾಗಲಿಕ್ಕುಂಟು ಮಕ್ಕಳಿಗೆ ನನ್ನಿಂದೇನು ಆಗುದು ಬೇಡ 2000 ರೂಪಾಯಿ ಸಿಗ್ತದೆ ಬಸ್ಸು ಫ್ರೀ ಇದೆ ಇಲ್ಲಿ ಊಟ ಇದೆ ಬರ್ತೇನೆ ಇಲ್ಲಿ ದೇವರನ್ನೆಲ್ಲ ನೋಡ್ತೇನೆ ಹಾಗೂ ನನಗೆ ಬೇಕಾದ್ದನ್ನು ತಗೊಂಡು ಹೋಗ್ತೇನೆ. ಏರು ಕೊರುವೆರಣ್ಣ ಮಲ್ಯರು ಮುರ್ಕ ಐನೋ ಮಲ್ಲೆತ್ತಿಗೆ ಈ ಪೊಂಜೆಗೆ 2000 ಕೊರಂಡ ಬಂಜಿಸೂಗೆ ನಿಕಲಿಗೆ ಬಂಜಿಸು ಏಪ ಬರೋಡು. ಆ ಕೊರೋನಾಡು ಒಂಜೊಂಜಿ ಗುಂಡಿಡು 10 10 ಜನ ಪಾಡ್ದು ಒಂಜೇ ಜೇಸಿ ಬಿಡು ಮಣ್ಣು ಪಾಡ್ನಾಗ ನಂಗೆ ಬಂಜಿಸು ಬತ್ತುಜಿ ಏರೋನು ಪಿಜ್ಜಂದನೆ ಆಗಿ 2000 ರೂಪಾಯಿ ಕೊರಂಡ ಅಪಗ ಬಂಜಿಸು ಬರ್ಪುಂಡು. ಏರೋ ನುಪ್ಪಿ ಚಂದನ ಆಗಿ 5 ಕೆಜಿ 10 ಕೆಜಿ ಅರಿ ಕೊರ್ನಂಗ ನಂಗೆ ಬೇಜಾರಾಪುಂಡು. ಅಣ್ಣ ದೆತೊನ್ನಾಗ ಮಾತ್ರ ಸರಕಾರ ಕೊರ್ಪಣಿ ಪರತ್ತ ನಿಖಲೆ ಸರಕಾರ ದಾಯ್ದ ಕೊರ್ನೆ, ನಿಖಲೆ ಸರಕಾರ ದಾಯ್ದ ಕೊರ್ನೆ. ಈ ದೇಶವರಿಯೋಡು ಇಂದು ಮಾತೆರಡಲ್ಲ ಪನ್ಪುಣಿ ಇಂದು ಜಾತಿ ನೀತಿ ಧರ್ಮದತ್ತ ದೇಶನು ಒರಿಪುನಂಚಿನ ನಮ್ಮ ಮಾತ ಒಂಜಪ್ಪೆಲ್ಲ ಬಾಲೆಲೆ ಲೆಕ್ಕ ಬದುಕೊಡಾಯಿನಂಚಿನ ಚುನಾವಣೆ ಎಂದು ಅಂಚಿನ ಚುನಾವಣೆ ನಮ್ಮ ಓಟು ಮಲ್ಪುನಗ ಆಲೋಚನೆ ಮಲ್ಪುಡು. ನಮ್ಮ ಓಟು ಪಾಡ್ನಾಗ ಇಂದು ಈ ದೇಶನು ಒರಿಪುನಂಚಿನ ನಮ್ಮ ಮಾತ ಪೊರ್ಲುಡು ಅಪ್ಪೆ ಬಾಲೆ ಲೆಕ್ಕ ಬದುಕು ಲೆಕ್ಕ ಶಾಂತಿಡು ಸೌಹಾರ್ದತೆಡು ಉಪ್ಪು ಲೆಕ್ಕ ಅವಕಾಶ ಮಲ್ಪೆರೆಗೆ ಒಂದು ಪನ್ಪುನಂಚಿನ ಭಾವನೆಡು ನಮ್ಮ ಓಟು ಪಾಡಿ ಅಂದಾಂಡ ಅವು ಆ ಭಾರತದ ಸಮರ್ಪಣೆ ಆಪುಂಡು. ನಮ್ಮ ದೇಶ ಎಡ್ಡೆ ಆಪುಂಡು. 10 ವರ್ಷ ನಮ್ಮ ಮನಮೋಹನ್ ಸಿಂಗ್ ಇತ್ತೇರು ಬಾಯಿ ಮುಚ್ಚಿದಿತ್ತೇರು ಅದು ಪಾತೆರೊಂದೇ ಇಜ್ಜಾಂಡು. ಆಂಡ ಅಮೇರಿಕಾ ವರ ತಿರ್ತು ಪೋನಂಗ ಸಾನು ಆರು ಪೋದು ಆಕ್ಲೆ ಆರ್ಥಿಕ ವ್ಯವಸ್ಥೆಯನ್ನು ಸರಿ ಮಲ್ಪೆರೆ ಪಂಡದು ಕೊರಿಯರೆ ಪೋಡಿತ್ತಂಡು. ಅಪಗ ನಂಗೆ ಕಾರು ಆತಮಲ್ಲ ಜನ ಅಂದು ತೋಜಿದಿನಿ ಹೆಜ್ಜಿ ಭಾರತ ಅಪಗಲ ವಿಶ್ವ ಖ್ಯಾತಿಡು ಇತ್ತಂಡು ವಿಶ್ವಮಾನವೇರ ಅಪನಂಚನ ವ್ಯಕ್ತಿತ್ವ ಇತ್ತಂಡು. ಒಂಜಿ ಮಾತ್ರ ನಮ್ಮ ನೆನೆತೊನುಗ.